ಎಂಕಲತ್ತು ಬೈದಿ ನಾವು ಇಲ್ಲಾಗ ಕಬಾ ಕಣ್ಣು ಜಾಲೆ ಬರೋಣ ಅಲ್ಪ ಪೆಜಕಾಯ್ದ ಮರ ಉಂಡು ನೆಟೆ ತೋಡು ಉಂಡು ಒಂದು ಗೋಕು ಸುರು ಎನ್ನ ಕ್ಯಾಮರಾಡ್ ಬರ್ಪೀನಿ. ಗುಡ್ ಮಾರ್ನಿಂಗ್ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಟ್ಟೀಸ್ ಥಿಂಕೀಸ್. ಯಾನಿಗಲ್ನ ಮೋಕ್ಯದ ಶ್ರುತಿ ಬೊಕ್ಕ ಎಂಚೊಲ್ಲರ್ ನಿಗಲ್ ಪುರ ಮಾತೆಲ್ಲ ಖುಷಿ ಖುಷಿ ಆದ್ ಸೌಖ್ಯ ಒಲ್ಲರ್ ಪಂದ್ ಎನ್ವೆ ಯಾನಿನಿ ಎನ್ನ ಪಪ್ಪನ ಇಲ್ಲಾಡುಲ್ಲೆ ಪಳ್ಳಿಗೆ ಬೈದೆ ಎಂಕಲ ಮಸ್ತ್ ಬೋರ್ ಆಂದಿತ್ತು. ನಾನು ಹೊರ್ತಿ ಇರ್ತೈತೆ ಬೊಕ್ಕ ಇಲ್ಲಡ್ಲ ಮಾತೆಲ್ಲ ಬ್ಯುಸಿ ಇತ್ತೇರು ತೂಕೈತೆ ದಾದ ಬ್ರೇಕ್ಫಾಸ್ಟ್ ಮಲ್ಪರೆ ಆಪುಂಡು ಬ್ರೇಕ್ಫಾಸ್ಟ್ ಬಾಕಿ ಉಂಡನ ಸೊ ಪೋಯಿ ನಿಕ್ಲೆಗ್ ತಜಪ ಇನ್ನಿತ ದಿನ ಎಂಚ ಪುಪ್ಪುನೊಂದು ಅದೇ ಬಲೆ ಅಂಚಂಡ ಕೋಡೆ ಪಪ್ಪ ಕೆಲವು ವೆಜಿಟೇಬಲ್ಸ್ ಕಂಡ್ರೆ ಬಂದಿತ್ತೆ ಅಂಚಾದು ನೆಟೆ ಪರ ದೆಕ್ಕು ದೀತೆಯಾನು ಅಂಚಾದು ಇನ್ನಿ ಚುಂಡೆ ಎಲ್ಲೆ ಕಾಲ ಮಲ್ಪರೆ ಹಾಕೊಂಡು ಬೊಕ್ಕ ಕೋರಿಲ ಫ್ರಿಜ್ ಉಂಡು ಕೂಕದಾದ ಪರ ಮಲ್ಪರೆ ಹಾಕೊಂಡು ಬಂದತ್ತೆ ಇತ್ತೆ ನೀರು ದೋಸೆ ಮಲ್ಪಂದುಲ್ಲ ನೀರು ದೋಸೆ ಬೊಕ್ಕ ಚಟ್ನಿ ಮೂತಲೆ ನೀರು ದೋಸೆಗೆ ಅರಿಪಾಡ್ದಿತ್ತೆ ಮೂಲೊಂಜಲ್ಲಿ ಹುಚ್ಚೆಲ್ಲ ಉಂಡು ಹಿಂಗೆ ಕಂಪನಿಗೋಸ್ಕರ ನೀರು ದೋಸೆಗೆ ನಾನು ಅರಿಪಾಡ್ದೈತೆ ಒಂದೇನು ಕೋಡೆ ನೀರು ನನೆದಿದ್ದಿತ್ತೆ ರಾತ್ರಿಗೆ ನಾನೊಂದೇನು ಸಣ್ಣ ಕಡೆಕ ನಾನು ಮಿಕ್ಸಿಗೆ ಅರಿ ಬೊಕ್ಕ ತಾರೇನು ಪಾಡಿ ಐತೆ ನಾನು ಇನ್ನೇನು ಸಣ್ಣ ಕಡೆದ ನಿಗ್ಲಿಕ್ಕೆ ಚಪ್ಪಾವೆ ಇತ್ತೈತಲೆ ಕಡೆದು ರೆಡಿ ಆತನು ದೋಸೆಗೆ ಬಂದ ನಿಕ್ ನಮಗೆ ಏತ ನೀರು ಬೋಡು ಆತಂದೇನು ನಿಕ್ ನೀರು ಆ್ಯಡ್ ಮಾಡ್ತೆ ಚಾಣತೆ ನೀರು ದೋಸೆ ಬೊಕ್ಕ ಚಟ್ನಿ ಮಲ್ತೆ ಎಂಕನ ಪುಚ್ಚನ ಫ್ರೆಂಡ್ ತೋಜು ಬಲ್ತ ಎಂಕಲ ಪುಚ್ಚೆ ಎಂಕಲತ್ತು ಬೈದಿ ನಾವು ಇಲ್ಲಾಗ ಒಂದಾಯ್ತ ಫ್ರೆಂಡ್ ಅಂದ ಅದ ಏನ ಊಟ ಪೋಪಿನಿ ಈದಾನಿ ಮೂಲಿ ಎಪ್ಪರ ಹಿಡ್ಕೊಳ್ಳೋನೇನು ನಿನ್ನ ನಾಡೊಂದಿತ್ತಿ ನಾನು ಉಳ್ಳಾಡು ನಿಂದಾನಿ ಕುಲೊಂದಿನಿ ಮುಲ ಪೋಯ್ನಮ್ಮ ಮುಲ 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 ಎಲ್ಲ ಕುಪ್ಪಲ ರೆಡೆ ಜನ ಪಂಚಾಯತ್ ಅಂತ ಯಾವುದು ಇದಕ್ಕೆ ಚೂರು ಕೊಂಚ ಆ್ಯಡ್ ಮಾಡ್ತಿದ್ದಿಲ್ಲ ಚೂರು ಮುಂಚಿತ ಪೌಡರ್ ಹಲ್ದಿ ಒಂಚೂರು ಉಪ್ಪು ನೆಕ್ಕಿತ್ತೆ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಆ್ಯಡ್ ಮಾಡ್ತೀನಿ ನಾನು ಸಮ ಮಿಕ್ಸ್ ಮಾಡ್ತೀನಿ. ಇನ್ನೇನಂತೆ ಪೊರ್ತು ಪೂರ ಮಸಾಲೆ ಹೋಯ್ತಾ ನೋಡಕ್ಕೆ ಏನೊಂದೇನು ಬುಚ್ಚೆಲ್ಲ ದೀದು ಬರಿಟ್ಟು ದೀದು ಬಿಡ್ತೆ ನಡೀತೆ ಏನೊಂದು ಮಸಾಲೆನ ಒಂಚೂರು ಫ್ರೈ ಮಲ್ಪೆ ಒಂಚೂರು ಅವೇನು ರೋಸ್ಟ್ ಮಲ್ಪೆ ನೆಟ್ಟ ಪರಿಮಳ ಬರೋಡು ಲಾಯ್ಕ್ ಅದ ನೆಟ್ಟೆ ಅನ್ನೋದೇನು ಕಾಯಾಗ ದಾಲಿ ಎಣ್ಣೆ ಪೂರ ಪಾಡ್ದು ಜಾ ಇಂಚೆನೆ ರೋಸ್ಟ್ ಮಲ್ತದಲ್ಲ ಒಂದಿದ್ದ ಲಾಯ್ಕ್ ರೋಸ್ಟ್ ಹಾಕೊಂಡು ನೀನು ಗೆತ್ತದ ಬರಿಕದೀಪೆ ನೆಟ್ಟಂತೆ ನಮ್ಮ ಮುಂಚಿನ ಪೊಪ್ಪುಗ ನಾನು ಮುಂಚಿನ ಸಮ ಪೊತ್ತೆ ಕಾಯ ಎಲ್ಲ ಈ ಕಡೆ ನಿಂತು ಚಪ್ಪೆ ಅರದೀಪೇನು ಇಲ್ಲ ನಮ್ಮ ಮಸಾಲ ರೆಡಿ ಉಂಡು ಒಂದು ಚಪ್ಪೆ ಆಡ ಬೊಕ್ಕ ನಮಕೊಂದೇನು ನೆತ್ತ ಪೇಸ್ಟ್ ಮಲ್ಪಂಡು ಮೂಲು ಸೇಮ್ ಇತ್ತೆ ಬನ್ನಲೆಂದು ದೀತೆ ನೆಟ್ಟೆ ಕಾಯರೆ ನೀತೆ ನೀ ಆ್ಯಡ್ ಮಾಡ್ತೇನೆ
ಇತ್ತಲೆ ನೀ ಪೂರ ನೀರಾಂಡ್ ನೆಕ್ಕಿತ್ತೆ ಉತ್ತದ್ದ 3 ದಿನ ನೀರುಳ್ಳಿನ ಪಾಡೊಂದುಲ್ಲೆನ ಕಬಾಬ್ ಕಣ್ಣು ಜಾಲೆ ಬರೋಣ ಲಾಯ್ಕ್ ಫ್ರೈ ಆಗೋದು ಅದ ಟೇಸ್ಟ್ ಲಾಯ್ಕ್ ಬರ್ತದಪ್ಪ ಮತ್ತು ಗೋಲ್ಡನ್ ಫ್ರೈ ಏನು ಮತ್ತು ಗೋಲ್ಡನ್ ಬ್ರೌನ್ ಏನು ಮತ್ತು ಕಾಯವೆ ನೀರುಳ್ಳಿ ಅದನ್ನೆಟ್ಟ ಕಾಯ ಒಂದಿಪ್ಪಾಡು ಯಾನು ಒಂದು ಕಾಯಿನ ಮುಟ್ಟ ಬೇತೆ ಕೆಲಸ ಮಲ್ಪೆ ಬೇತೆ ಕೆಲಸ ಪನ್ನಾಗ ಒಂದೆತ್ತ ಪೇಸ್ಟ್ ಮಲ್ಪೆ ನಾನು ಖಾಲಿ ಈತೆ ಮಸಾಲತ್ತು ಯಾನ್ ನೆತ್ತೊಟ್ಟಗು ಒಂಜಿ ಟೊಮೆಟೊಲ ಗೆತ್ತೊಂಡೆ ದಾಯಪಣ್ಣಗ ಪುಳಿ ಪಾಡ್ವೇರ್ನಿಕ್ ಯಾನು ಪುಳಿ ಪಾಡೊಂದಿಜ್ಜಿ ಐತ ಬದ್ಲಿಗೆ ಟೊಮೆಟೊ ಪಾಡು ನೆಟ್ಟುಲ ಪುಳಿ ತಮ್ಶೆ ಹಾಕ್ಕೊಳತೆ ಓಕೆ ಐತೆ ಪೇಸ್ಟ್ ಮಲ್ತು ಕನಕ ತುಲ್ಲೆ ನೀರುಳ್ಳಿ ಕಾಯನ್ ಬರ್ತಂಡು ಈಗಿತ್ತೆ ಹಣ್ಣು ಬೇವರದೀರ ಪಾಡ್ದೆ ನಮ್ಮನೆ ಗಿಡೋಟ್ ಹಾಕಿನ ಫ್ರೆಶ್ ಒಂದು ದುಂಬತ್ತ ಪಾಡ್ದು ಬೇಡ ಕರ್ಚಿದ್ ಕೊಪ್ಪನು ಐಕೆ ನಿತ್ತೆ ಲಾಸ್ಟ್ ಡೇಟ್ ಪಾಡೋದಲ್ಲೇ ಇತ್ತನೆಕ್ ಮ್ಯಾರಿನೇಟ್ ಮಲ್ಲಿನ ಕೋರಿನ ಆ್ಯಡ್ ಮಲ್ತಂದಿಲ್ಲ ನಾನು ಬಕತೂಲೆ ಪೇಸ್ಟ್ ಎಲ್ಲ ರೆಡಿ ಆತಂಡು ಮಸ್ತ್ ಪೇಸ್ಟ್ ಮಾಡಿದೆ ಒಂದು ನಾನು ಸಣ್ಣ ಕಡೆತೆ ಒಂದು ಕೋರಿ ಸುರುಟು ಕಾಯಿ ಆಡು ಲಾಯ್ಕಡು ಬೊಕ್ಕ ಒಂದು ಪೇಸ್ಟನ್ನು ಆ್ಯಡ್ ಮಾಡ್ತಾನೆ ಒಂದಿಗಿತ್ತೆ ಇಂಚು ಮುಚ್ಚಳ ದೀಪೆ ಮೀಡಿಯಮ್ ಹೀಟ್ ದೀಪೆ ಒಂಜಿ 5 ನಿಮಿಷ ಬೊಕ್ಕ ಓಪನ್ ಮಾಡ್ತು ತೂಕ ನಮ್ಮನ ಚಿಕನ್ ದಾದ ಸ್ಟೇಟಸ್ ಒಂದು ಬಂದು ತೂಕ ಐತೆ 5 ನಿಮಿಷ ಆಡು ಕೋರಿ ಪೂರ ನೀರು ಬಿಡ್ತುಂಟು ಲಾಯ್ಕ್ ಪರಿಮಳ ಬರೋದೊಂದು ನೆತ್ತ ಬೇವರದಿರದ ಮಸ್ತ್ ಪುರ್ಲು ಪರಿಮಳ ಇದನಿಗೆ ಏನು ಮಸಾಲೆ ಆ್ಯಡ್ ಮಲ್ಪೆ ನಮ್ಮ ಪೇಸ್ಟ್ ಮಲ್ದಿನ ತೊರತದ ನೆತ್ತ ನೀರು ಪಾಡವೆ ಮಿಕ್ಸರ್ ಇಡ್ತೀನಿ ಆಯ್ತಾ ಓಡಾಯನತ್ ಗ್ರೇವಿ ಆಣ್ ಲಾಯ್ಕ್ ಆಣ್ ನೆತ್ತ ಗ್ರೇವಿ ಆಪಲ್ಲ ಒಂಚೂರು ದಪ್ಪ ಉಪ್ಪುಂಡು ನೀರ್ಪಟ್ಲು ಅಪ್ಪುಜಿ ಒಂಚೂರು ಜಾಸ್ತಿ ಸುಕ್ಕಲ್ಲ ಅಪ್ಪುಜಿ ಕೋರಿ ಒಂಚೂರು ಕೊದ್ದೆ ಆಡೋದು ನಾನು ಬಿಡ್ತೆ ಮಸಾಲೆ ಆ್ಯಡ್ ಮಾಡ್ತೀನಂತೆ ಪೂರ ಒಂಚೂರು ಉದ್ಯಾಡು ಒಂದು ರೆಡಿ ಆಂಡು ನಾನು ಇಂಕುಲು ಒಣಸ್ ಮಲ್ಪ ನಾನು ಬ್ರೆಡ್ ದೊಟ್ಟ ತಿಂಪೆ ಉಪ್ಪು ದೊಟ್ಟಗೂ ಕಾಂಬಿನೇಷನ್ ಆತು ಆಪುಂಡು ಎಡ್ಡೆ ಬಟ್ ಇತ್ತೆ ಬ್ರೆಡ್ ಉಂಡತ್ತೆ ನಾನು ಕಾಯೋದಕ್ಕಂತೆ ಸೊ ಯಾನು ಒಣಸ್ ಮಲ್ಪೆ ನಾನು ಇಂದಾದ ಸ್ಕ್ರ್ಯಾಚಿಂಗ್ ಬೇರಿಕಿರ್ಮುಂಡ పెట్టుబడా నీకు పెట్టుబడా ಬೆರಿ ಕಿರ್ಮುಂಡ್ಗೆ ಕಿರ್ಮುಂಡು ಗುಡ್ ಈವ್ನಿಂಗ್ ಮಾತೆರೆಗಳ ಯಾನ್ ಜೆತ್ತು ಲಕ್ಕಿ ನಿತ್ತೆ 5:30 ಗಂಟೆ ಒಂದು ಬತ್ತಡು ಒಣಸ್ ಮಲ್ತೀನಿ ಬೊಕ್ಕ ಜೆತೋನ್ ಎಡೆಗೆ ಮಸ್ತ್ ಶೆಕೆ ಹೊರ ಕಾಟದ ಮೆತ್ತು ಜಪ್ಪುನು ಹೊರ ನೆಲಟ್ಟು ಜೆತ್ತೆ ಮಸ್ತ್ ಶೆಕೆ ಅಂತನು ಬೊಕ್ಕ ಕೋರಿ ತಿನ್ನತೆ ಅವು ಒಂತೆ ಬಾಡಿ ಪೂರ ಹೀಟ್ ಆಣ್ತೋಜುನು ನಮಕ್ ಕೋರಿ ಬಿಡ್ರೆ ಆಪುಂಡ ನಮ್ಮ ಏನಲ್ಲ ಬಿಡುವ ಕೋರಿ ಬಿಡುವನಾ ಹಾಂ ಪನಿ ಅನ್ಸದೆ ನಾ ಬಿಡೋಡು ಆಪುಂಡು ಕೆಲವು ಸರ್ತಿ ಬಟ್ ಇನಿ ತಿಂಡೆ ಇನಿ ಮಲ್ತಿತ್ತತೆ ಅನ್ ತಿಂಡೆ ಅನು ಸಮ್ಮರ್ ಸೀಸನ್ಗೆ ಬೇಸಿಗೆದ ಟೈಮಡು ಕೋರಿ ಕಮ್ಮಿ ತಿನ್ನೋಡು ಪನ್ಪೇರು ಎಂಕುಲು ಮರಳಿ ಬುಡ್ದಿತ್ತ ಆಟ ಇತ್ತನ ತೆಂಕಲ್ನ ಅದಾಗ ಬುಡ್ದಿತ್ತ
ಕೆಲವು ಸಮಯ ते ಕೂಡ ಸ್ಟಾರ್ಟ್ ಆನ್ ನಮ್ಮ ಮರಿಯೆಲ್ಲ ಶುರು ಆಪುಣ ಎದಾಗ ಮಸ್ತ್ ಶೆಕೆ ಅವನುಂಡು ಮೋಡ ಮೋಡ ಆತುಂಡು ದರ್ಶ ಬರ್ಪಿನಲ್ಕ ತೋಜುಂಡು ತೂಕ ಇಲ್ಲಟ ಇಂಕಲ ಗಾರ್ಡನ್ ಪೂರ ತುಜೆ ಪವೇನು ನೆಟ್ಟೆ ಪೂರ ದಾದ ಉಂಡು ನಂಚ ಮೊರಣೆ ಅನಿಕಲೆ ತುಜೆ ಪಾದಿತ್ತೆ ಅನ್ ಬತ್ತಿತ್ತೆ ವರ ಒಂದ್ಸಲ ತೂಕತೆ ಖುಷಿ ಆಗುಂಡು ಅವರೆ ಬಲೆ ಗಿಳಿಗೆ ಅನ್ವರ ಅಂಚಿಲೆ ತೊಂಪೊಪ್ಪೆ ಪಾದದಂಚಿ ಅಲ್ಪ ಪೆಜಕಾಯ್ದ ಮರ ಉಂಡು ನೆಟೆ ತೋಡು ಉಂಡು ಯಾನ ಬಾಂಬೆ ಹೋದಿತ್ತತೆ ಅವಾಗ ಇಂಕ್ ಮಸ್ತಿ ಎನ್ನೊಂದಿತ್ತಾನೆ ಇಲ್ಲದ ಪೂರ ಹಿಂಗೆ ಕಣ ಕಟ್ಟೊಂದಿತ್ತಾನೆ ಅವೇ ಅಡೆ ಮುಟ್ಟ ಪೋಪಿನಿ ಸ್ಟಾಪ್ ಆಪಿನಿ ಮಸ್ತ್ ನೆಟದ ಕೆಲವು ಪೂರ ಒಂಜೊಂಜಿ ಏರಿಯಾ ಉಂಡು ತುಂಬು ಸ್ಕೂಲ್ ಪೋನಾಗ ಆಲ್ಮೋಸ್ಟ್ ಎನ್ನ ಪದ್ರಾಡ್ನೆ ಮುಟ ಪದ್ರಾಡ್ನೆ ಕಲ್ಪುನಾಗತ್ತೆ ಎನ್ನ ಪಪ್ಪ ಬತ್ತೇರು ಅದನ್ನೆಟ ಯಾನು ಎಂಗಲೆಲ್ಲ ಉಳ್ಳ ಗಾಡಿ ಪೂರ ಇತ್ತುಜೆ ನೆಟ್ ರೆಡೆ ಜನ ಐತೆ ಅಮ್ಮಲೆ ಅಲ್ಲ ಸೊ ಸ್ಕೂಲ್ಗೆ ಯಾನು ಮುಲ್ತೂರ್ದು ಕಾರ್ಲಾಗ್ ಬಂದಿತ್ತೆ ಬಸ್ ಇಟ್ಟು 1 ಗಂಟೆ ತಾಗೊಂದಿತ್ತೇನೆ ಕಾರ್ಲಾಗ ಪದ್ರಾಡ್ನೆ ಮುಟ್ಟ ಅಡೆಗೆ ಹೋಗ್ತೀನಿ KMES ಎನ್ನ ಕಾರ್ಕಳ ಸ್ಕೂಲ್ ಇಂಗ್ಲೀಷ್ ಮೀಡಿಯಂ ಬಸ್ ಇಟ್ಟು ಹೋದು ಬಕ್ಕ ಪೇಂಟ್ ಎಡ್ದಿಡ ಮಟ್ಟ ನಡ್ಕೊಂಬರೈತೆ ಓಕೆ ಟ್ಯೂಷನ್ಲ ಬಂದಿತ್ತೆ ಅಂಚದು ಬರ್ನಾಗ ಬಯ್ಯ ಅವನಿತ್ತ ಕೆಲವು ಜೋಕುಲು 1-2 ಗಂಟೆ ಇಲ್ಲ ಮುಟ್ಟು ಇರತ್ತೆ ಯಾನು 6-7 ಗಂಟೆ ಅವನಿತ್ತ ನಿಂಗೆ ಕತ್ತಲೆ ಅವನಿತ್ತ ಬೊಕ್ಕ ಪತ್ನೆಟೆ ಯಾನ್ ಟ್ಯೂಷನ್ ಬುಡಿಯೆ ಪತ್ತೊಂಜಿನೇ ಎನ್ನ ಓನ್ ಸೆಲ್ಫ್ ಸ್ಟಡಿ ಆಲ್ಮೋಸ್ಟ್ ಕಾಲೇಜ್ ಸೇರ್ನ ಬೊಕ್ಕ ಸೆಲ್ಫ್ ಸ್ಟಡಿಯೇ ಮಲ್ಪೇರು ಹೂ ಕೆಲವು ಇರು ಪೂರ ಅರ್ಥ ಆಗುಲ್ ಅಕೌಂಟೆನ್ಸಿ ಅವ್ನು ಪೂರ ಇಂಕ ಅರ್ಥಲ ಆಂದಿತ್ತು ಅಕೌಂಟೆನ್ಸಿ ಬಟ್ ಸ್ಟಿಲ್ ಯಾನ್ ಸೆಲ್ಫ್ ಸ್ಟಡಿಯೇ ಮಲ್ದಿತ್ತೇನೆ 12th ಪಪ್ಪ ಆತೇರು ಸ್ಕೂಟಿ ಬತ್ತನ ಇಲ್ಲಾಗ ಇಂಕುಲು ನೆಟೆ ಪೂರ ಅಂಚಿ ಗಾಡಿ ತಿರ್ಗರೆ ಸುರು ಮಲ್ತ ಇತ್ತೆ ಪೂರಗಲ ಇಲ್ಲಾಡು ಒಂಜಿ ಗಾಡಿ ಉಂಡೆ 1-2 ಗಾಡಿ ಮಿನಿಮಮ್ ಉಂಡೆ ಅಂಚದಿಪ್ಪನಾಗ ಮಸ್ತ್ ಮೆಮರೀಸ್ ಉಂಡೆನ್ನ ಅಲ್ಪ ನಡದಿನ ಪೂರ ಮಸ್ತ್ ನೆಟೆ ಶಾರ್ಟ್ ಕಟ್ ಬರ್ಪಿನಿ ಕಾಡ್ದ ಮಧ್ಯಡು ಪೂರ ತಜಪಾವೆ ನಿಗ್ಲೆ ಪೂರಾ ನಿಗ್ಲೆ ತಜಪಾವೆ ಮೆಮರೀಸ್ ಎನ್ನ ನೆನಪು ಮಸ್ತ್ ಉಂಡೆಟೆ ಅಂಚ ಪೂರ ಕತೆ ಹಿಂಗೆ ತೆಲ್ಕೆ ಹರ್ಕೊಂಡಿತ್ತೆ ನನಗೆ ಒಂದೆರಡು ಬೊಕ್ಕ ಬೀಜ ಪೂರ ಆಪುಜ ಇತ್ತೆ ಪೂಲ ಪೋತುಜಿ ಚೂರ್ಲ ಅಂದ ಶೀ ಎಂಕ ತೂವರೆತ್ತಾನ ಪೊಂಡಲ ಉಂಡು ನಾಯ್ದಲ್ಕ ಪಿರೋಡೆ ಪೂಲು ಗೋಕು ಸುರು ಒಂದು ಗೋಕು ಸುರು ಎನ್ನ ಕ್ಯಾಮರಾಡ್ ಬರ್ಪೀನಿ ತೀಪೆ ಉಂಡತ ನೆತ್ತ ಒಯ್ಟ್ ನೆಟ್ ಇತ್ತೆ ಬೀಜ ಗೋಕು ಪೂರ ಮಲ್ಲ ಆವಡಾತೆ ಪೂರ ಬೀಜ ಬೋತನ್ ಕಾಯಿ ಶಾರ್ಟ್ ಕಟ್ ಅಂಚೊಂಜಿ ಮೇನ್ ರೋಡ್ ಪೋತುಂಡೆ ಪಿದೆ ಪೋರೆ ನನ್ನಟ ಉಲಾಡ್ ಶಾರ್ಟ್ ಕಟ್ ಪೋಪಿನ ತಾದಿ ಕಾಡ್ದ ಮಧ್ಯಡು ಇಂಕಿ ಕಾಡುಡು ಒಲ್ಪ ಪೋಂಡಲ್ಲ ಇಲ್ಲ ಪೋರೆ ಸಮ ಗೊತ್ತಾಪುಂಡು ನೆಟೆ ಫುಲ್ ಇಂಕ ಅಂದಾಜಿ ಉಂಡು ಫಸ್ಟ್ ಟೈಮ್ ಬತ್ತೀನಂತ ಬಾರಿ ಖುಷಿ ಆಂದುಂಡು ನಿಕ್ಕಲ ಏರ್ಲ ಇಜ್ಜೇರ್ ಮುಲ್ ಪಾತಿರೋಡ್ಜಿ ಗೊಂಗೆ ಬರ್ಕೊಂಡು ఒక పతం పోపుండి ನಾನು ಮನಿ ಪೊಚ್ಚು ಪುಚ್ಚೆಲ್ಲ ಇಂಚ ತಿಕ್ಕಂಡ ಯಾವು ఏంకల్లా దుమ్ము ఇల్లాడి పుర పుచ్చి పుర ఎత్తండు సోఫా కార్పెట్ కార్ వచ్చి నావేನು ಪುರ ಕಿರೆತ ದಿದ್ದಿತ್ತಾನು ಇಂಚ ಕಿರೆಪು ಬತ್ತು ಕಾಡದು ಇನ್ನೊಂದೊಂದ
ना ना नेक्वा मारलिया नेक्ला काइट बेरी किरंबरे को रोडाते बेरी तो चूली जारो हेल्थ केयर को इंकेनु नंगनी नेटेवरी गರ್ತಂದುಲ್ಲಿ ನಂದ ಆ ಮಲ್ಪುಗ ಬಂದು ಪಪ್ಪಾಗಲ ಎಂಕಲ ಒಂದು ಎರೆನ್ ತುಪ್ಪಿಂಗ್ ಗೊತ್ತಿಲ್ಲ ಇದು ಅವೇನು ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಯಾನಿನಿ ಬ್ರೇಕ್ಫಾಸ್ಟ್ ಗುಂಡತೆ ನೆತ್ತ ಉಪ್ಮಾ ಮಲ್ಪೊಡು ಬಂದುಲ್ಲೆ ಸೇವ್ದ ವರ್ಮಸೆಲ್ಲಿ ಉಪ್ಮಾ ರೆಸಿಪಿ ತೋನ್ ಪೊಲೆ ನೀವೆಲ್ಲ ಓಕೆ ಇತ್ತೆ ಸುರುಟೊಂದೆ ನಾನು ಬಾಯ್ಲ್ ಮಲ್ಪೊಯೆ ಐಕ್ ನೆಕ್ಕಿತ್ತೆ ನೀರು ಆ್ಯಡ್ ಮಲ್ಪೆನು ತುಲೆ ಇದು ನೀರು ಆ್ಯಡ್ ಮಲ್ತೆ ಮಸ್ತ್ ಬೀಪಾರಲ್ಲಿ ಇಜ್ಜಿ ಪಿಚಿಕ್ ಪಿಚಿಕ್ ಮಲ್ತಾರೆ ಇಜ್ಜಿ ನಮಕ್ ಒಂಚೂರು ನೆಕ್ಕಿ ಎಣ್ಣೆಲಿ ಆ್ಯಡ್ ಮಲ್ತೊಂದುಲ್ಲ ನಾನು ಅವು ಅಂಟರ ಬಲ್ಲಿ ಬಂದು ಒಂಚೂರು ಉಪ್ಪು ಒಂಚಿ ಕಡಾಯಿಗೆ ತಂದೆ ಕ್ಲೀನ್ ಒಂದು ನೆತ್ತ ಲಕ್ಕದಿನ ಕಜಾವತ್ತು ಒಂಚೂರು ಎಣ್ಣೆ ಪಾಡುವೆ 2 ಟೇಬಲ್ ಸ್ಪೂನ್ ಆತ ಒಂಚೂರು ಜೀರಿಗೆ ಒಂಚೂರು ಸಾಸಿವೆ ಮುಂಚಿ ಬಕಾಲೆ ಒಂದು ಪಚ್ಚದಲ ಇದು ನೀರುಳ್ಳಿ ಪಾಡುವೆನು ತುಲೆ ಮುಲ್ ಸೇಮಿಗೆ ಲಾಯಕಡೆ ಬೇಯ್ದನು ಬೊಕ್ಕ ಒಂದೇನು ಅರ್ಥ ಗೆತ್ತೆ ಅನ್ನೆತ್ತ ನೀರನ್ನು ಬೊಕ್ಕ ಚಪ್ಪೆ ನೀರುಡಿಯಾನು ಒಂದೇನು ಲಾಯಕಡೆ ದೆಕ್ಕಿಯೆ ನಿಜಂಡ ಅವು ಕುಡಲ ಬೇಯೊಂದೆಪ್ಪುಂಡು ಬೆಚ್ಚೆತ್ತನ ಇಂಚಪ್ಪೋಡು ತುಲೆ ಜಾಸ್ತಿ ಉಂದ್ಲೆಪ್ಪರಲ್ಲಿ ನಸಲೆಪ್ಪರಲ್ಲಿ ನೀರುಳ್ಳಿಲ ಕಾಯ್ದ ನೆಕ್ಕಿಯನ್ನು ಟೊಮೆಟೊ ಆ್ಯಡ್ ಮಾಡ್ತೈತೆ ನೆಕ್ಕಿತ್ತೆ ತುರಿದಿನ ಕ್ಯಾರೆಟ್ ಪಾಡೋದಿಲ್ಲ ನಾನು ಕ್ಯಾರೆಟ್ ಕಾಯ್ದಂಡ ಈಗ ನೆಕ್ಕಿತ್ತೆ ಮಸಾಲ ಪಾಡುವೆ ಒಂಚೂರು ಹಲ್ದಿ ಅಂಚದಿತ್ತೆ ನೆಕ್ ಸೇಮಿಗೆ ಆ್ಯಡ್ ಮಾಡ್ಕೊಂಡಿಲ್ಲ ನಾನು ಇತನೆಕ್ ರುಚಿಗೆ ಉಪ್ಪು ಪಾಡೋದಿಲ್ಲ ಬೊಕ್ಕ ಒಂಚೂರು ಸಕ್ಕರೆ ರೆಡಿ ನನ್ನ ತಿಂಡಾಂಡು ಸಿಂಪಲ್ ಆಯ್ನ ಅನ್ಸುತ್ತಿನ ಉಪ್ಮಾ ಕಾಲೇಜ್ ನೆಕ್ಯಾನು ಕಾಲಿ ಮೂಜಿ 4 ಬಗೆತ ತರಕಾರಿ ಮಾಡ್ತೇವೆ ನೀರುಳ್ಳಿ ಟೊಮ್ಯಾಟೊ ಕ್ಯಾರೆಟ್ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಜಾಸ್ತಿ ಮಸಾಲ ಲೆಜ್ಜಿ ಬೊಕ್ಕ ಮೊಂಡು ಶಾಲ ರೆಡಿ